ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತಾರ್ಲ ಕುಸಿಟ್ಟುಲ್ಲಾರು ಒಂದೆನ್ವೆ ಯಾನು ಉಲ್ಲೆ ಬೊಕ್ಕ ಯಾನ್ ಇನ್ನಿ ಎಂಜಿನತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಗೊತ್ತುಂಡೆ ಮಸ್ತ್ ನಿಕ್ಲೆಗ್ ಉಪಯೋಗ ಆಪುನ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ದಾಯ ಪಂಡ ಎಂಡ ಮಸ್ತ್ ಸಮಯ ಹಿಡ್ದಿಂಚಿ ಸುಮಾರು ಜನ ಪಂಡ ಸುಮಾರು ಸಮಯ ಅಂಡ್ ಕಮೆಂಟ್ ಪಾಡ್ದಿತ್ತೇರು ಕೂಡ ಇಂಚು ಇಂಚು ಇಪ್ಪಗ ಒಂದು ವೀಡಿಯೋ ಪಾಡ್ಯ ಇಟ್ಲ ಕಮೆಂಟ್ ಪಾಡ್ದಿತ್ತಾರೆ ತೋರಾಪುನ ಎಂಚ ತೋರಾಪುನ ಪಂಡದ್ದು ತೋರಾವರೆಗೆ ಒಂದು ವೀಡಿಯೋ ಮಲ್ಪುಲೆ ಎಂದು ಯಾನ್ ಪಂದಿತ್ತೆ ಖಂಡಿತವಾದಲ ತೋರಾರೆಗೆ ಒಂಜಿ ಯಾನು ವೀಡಿಯೋ ಮಲ್ಪು ಎಂದು ಪಂದಿತ್ತೆ ಅಂಡ ಆ ಒಂದು ಹೆಜ್ಜೆ ಏಪದೋನಾಗಲ್ಲ ಅಂಚೆನೆ ಬೇತೆ ಬೇತೆನೆ ವೀಡಿಯೋ ಮಲ್ತೊಂದು ಪಾಡೊಂದಿತ್ತೆ ನಿಕ್ಲನ ಕಮೆಂಟ್ಗೆ ಒಂಜಿ ವೀಡಿಯೋ ಮಲ್ಪೊಡುಂದು ಎನ್ನೊಂದಿತ್ತೆ ಇನಿ ಐಕ್ ಒಂಜಿ ಅವಕಾಶ ತಿಕ್ಕದು ನಿಂಗೆ ವೀಡಿಯೋ ಮಲ್ಪಾರೆ ತೋರಾವರೆಗೆ ಅಂಜಾದಿಪ್ಪುನಾಗ ಈ ವೀಡಿಯೋನು ಮಸ್ತ್ ಬುರ್ದು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಮಸ್ತ್ ಜನಕ್ಕೆ ಕಡಪುರ್ಲೆ ನಿಕ್ಲೆ ಹಿಡ್ದಿಲ್ಲ ಒಂಜಿ ಸಪುರ ಸಪೂರ ಒಳ್ಳೆದಲ್ಲ ಕಂತು ನಾಕೆಲ್ಲ ಗುಂಡಮಲ ಕಾಪೇರು ಗೊತ್ತಾಂಡೆ ಮಸ್ತ್ ಸಪುರ ಇತ್ತು ನಾಕೆಲ್ಲ ತೋರಾಪೇರು ಪೊರ್ಲಾಪೇರು ತೋರಾಯಿ ಸಾತಿಗೆ ಶೋಕ್ ತೋಜುಂಡು ನಮ್ಮನೊಂಜಿ ಮೋನೆ ಅವಾರ್ಡ್ ಏರುಂದು ನಮ್ಮನ ಮೋನೆ ಅವಾರ್ಡ್ ಒಂಜಿ ಕೈಕಾರ ಅವಾರ್ಡ್ ಬೊಕ್ಕ ಲೈಟ್ಲ ಪೊಂಜೋಕುಲು ಸಪೂರ ಇತ್ತು ನಾಕಲು ಕೆಲವ್ರದ ಪಂಜೋಕುಲು ಇಷ್ಟ ಪೂಜೆ ನನ್ನ ಮಗಲಿಗೆ ತೋರಾರು ಇಷ್ಟನೆತ್ತು ತೋರಾ ಪೂಜೆ ಅನ್ನೋದು ಅನ್ಪೋಲು ಕೆಲವ್ದಕ್ಕಲು ಎಂಜಿನ ಗೊತ್ತುಂಡೆ ಮದ್ಮೆ ಅದು ಒಂಜಿ ಪೆದ್ಯೊಕ್ಕ ತೋರ ಬೂರುವೇರು ಅಕ್ಲಿ ಮರ್ದಾಡ್ನೆ ಪೂರ ಮೆತ್ತಾಡ್ನೆ ಬೊಕ್ಕ ಮರ್ದಾಡ್ಪುನ ಬೊಕ್ಕ ಈ ಪಲಾದ್ಯ ಒಂದು ಪೂರ ಪರ್ಪೇರ್ತೋಲೆ ಅಂಚಾದಿಪ್ಪುನಾಗ ಅಕ್ಲು ತೋರ ಬೂರುವೇರು ಮಸ್ತ್ ಸೋಕಾಪೇರು ಪೊರ್ಲಾಪೇರು ಮಸ್ತ್ ಅಂಚ ಕೆಲವು ದಾಖಲೆಗೆ ಎಂಜಿನ ಗೊತ್ತುಂಡೆ ಜೋಕುಲಿಪ್ಪುನಾಗನೆ ತೋರಾರೆ ಮನಸ್ಸಿಪ್ಪುಂಡು ಕೆಲವು ದಾಖಲೆ ಮದ್ಮೆ ಆಯಿನ್ಲ ತೋರ ಆಪುಜೇರು ಕೆಲವು ದಾಖಲೆ ಆಕಲು ಅಂಚೆನೆ ಇಪ್ಪು ರೇತ್ ಬಂಡಲ ತೋರ ಆಪುಜೇರು ಐಕೋಸ್ಕರ ಯಾನ್ ಕೆಲವು ದಾಖಲೆ ತೋರ ಆವೊಂದು ಆಸೆ ಇಪ್ಪುಂಡು ಭಾರಿ ಶೋಕು ತೋಜೋಡುಂದಂಡ ತೋರ ಆವಡು ಕೆಲವು ದಾಖಲೆ ತೋರ ಅಂಡ ಒಂಥರ ಪುರ್ಲೆ ಇಪ್ಪುಜೇರು ಅಕ್ಲು ಒಂಜಿ ಆತ ಸೋಕು ತೋಜೇರು ಸಪುರನೆ ಅಕ್ಲೆ ಸೋಕು ತೋಜು ನಂಚ ಅಂಚ ಸಪೂರ ಎಪ್ಪೋಡುಂದೇ ಕೆಲವು ದಾಖಲೆ ಕಾಪುವೇರು ಯಾನ್ ಎಲ್ಲಿಪ್ಪುನಾಗ ಸಪುರ ಇತ್ತೆ ಇಂಕೊಂಜ ಉಂತುಂಡು ಶಾವರೆ ಅನ್ ತೋರಾತು ನಾವು ಉಂತುಂಡು ಇತ್ತೆ ತೋರ ಅದವರ ಬಚ್ಚಿದ್ವಿ ಅಂದ ಉಂತುಂಡು ಸುಮಾರು ಬಚ್ಚಿದೆ ಬಕ್ಕಲ್ಲ ಅಪ್ಪಗ ಸುಮಾರು ಬಚ್ಚಿದಿತ್ತು ಇತ್ತ ಕೂಡ ತೋರಾಯ ವಂಚೆನೆ ಯಾನವರ ಬಚ್ಚಿಂಡ ಕೂಡ ತೋರಾಪೆ ಅಂಡ ಯಾನ್ ಎನ್ನು ಪುರದೆ ತೊಂದತ್ತುಂದು ಯಾನ್ ಈ ನೆತ್ತೇರು ಉಸಾರಿಜ್ಜ ಅಂದಿತ್ತು ಕೊಂತೆ ಒಂಜಿ 2-3 ತಿಂಗಳು ತುಂಬು ಐಕೆ ಯಾನ್ ನೆತ್ತೇರಾವರೆಗೆ ಎಂಕಲ್ನ ಕೃಷ್ಣಮೂರ್ತಿ ಡಾಕ್ಟ್ರು ಅಲ್ಪ ಪೋದು ಕೇಂಡೆ ಎಂಕ್ ಕೈಕಾರು ಪೂರ ಒಂದು ಪಿಜಿನ ವರತ್ತಾರ್ಲೆಕ್ಕ ಹಾಪುಂಡು ಒಂದು ಐಕಾರು ಬಂಡೇರಿ ಸುಮಾರು ಬಚ್ಚಿದಾರು ಅವು ಅಂಚ ನೆತ್ತ ವೀಡಿಯೋ ಮಲ್ಪೇನು ನೆತ್ತನೆ ವೀಡಿಯೋ ಮಲ್ಪೆ ನಿಕ್ಲೆಗ್ ತೋಜ್ಜಿ ಇಂಚ ಪತ್ತುಂಡಲ್ಲ ಐಕಾರು ಬಂಡೇರು ಈರು ಸುಮಾರು ಬಚ್ಚಿದಾರು ಸಪೂರ ಆತಾರ ಮಸ್ತ್ ಈರೊಂಚೂರು ತೋರ ಆವೋಡು ನೆನ್ನದೆ ತೋನ್ಲೆಂದು ಒಂಜಿ ಬಾಟ್ಲಿ ಮುಗ್ಗಿನಿ ಕೂಡ ಒಂಜಿ ಬಾಟ್ಲಿ ಕನತ್ತಿತ್ತೆ ಯಾನು ಮಸ್ತ್ ನಾನು ತೋರ ಅಂಡೆಂಕವು ಮಸ್ತ್ ತೋರ ಅಂಡೆಂಕ್ ಬೊರ್ಚಿ ಎಂಚಿನೇಕ್ ಬಜ್ಜಿ ಮಸ್ತ್ ತೋರ ಆಪುಂಡು ಬಂಡದ್ದು ಒಂದು ಬಾಟ್ಲಿ ತುಲ್ಲೆ ಎರಡು ಸಿರಪು ತುಲ್ಲೆ ಸಿರಪ್ ಅಂಚೆನೇ ಉಂಡು ಪರ್ತುಜಿ ನೆತ್ತೆರಾವರೆಗೆ ಒಂದು ಫ್ರೂಟ್ಸುದ ಪೂರ ಮಾತ್ರ ಪಕ್ಕ ನಮ್ಮ ನೆಟ್ಟು ತೋರಾಪ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಪಕ್ಕ ತೋರಾಪ ನಮ್ಮ ನೆಟ್ಟು ಅಂದೆ ಆಯ್ತು ವೀಡಿಯೋ ಮಲ್ಪೇನು ತೋಲೆ ಈತ್ ಪರೋಡು ದಿನಕ್ಕೊರ ನೀರ್ದ ಪೇರು ಬಾರ್ಡಲ್ಲ ಹಾಪುಂಡು ನೆನ್ನ ತರ ತಬಟ್ಟುಂಡು ನೆತ್ತೆರಾವರೆಗೊಂದು ಗೊತ್ತಾಂಡೆ ಒಂಜಿ ಬಾಟ್ಲಿ ಪರ್ದಾನಾಗ ನಾನು ಸುಮಾರು ಒಂಜಿ 2 kg ಜಾಸ್ತಿ ಆಯ್ಯ ಎಂಕ ಒಂಜಿ ಬೊಕ್ಕ ಇಷ್ಟ ಆಯ್ಜಿ ಬೋಡ್ರೇನೆ ಬೊರ್ಚಿ ಬಾಂಡು ತುಲ್ಲೆ ಒಂಜಿ ಬಾಟ್ಲಿ ಕನತೀತ್ತೆ ಒಂಜಿ ಬಾಟ್ಲಿ ಕನತದ್ದು ಒಂದು ಅಂಚೆನೆ ಉಂಡು ಒಂಜಿ ಬಾಟ್ಲಿ ಮುಗ್ಗಿದುಂಡು ಒಂದು ಅಂಚೆನೆ ಉಂಡು ಅಂಚ ಪರ್ರೆ ಪೇರ್ಗೆ ಬಾರ್ದು ಪರ್ರೆ ಬೊಕ್ಕಲ ಶೋಕ್ ಆಪುಂಡು ಮಸ್ತ್ ಶೋಕ್ ಆಪುಂಡು ಪೇರ್ಗೆ ಬಾರ್ದು ಪರ್ರೆ ಅಂಚ ಪರ್ನಾಗ ಒಂಚೂರು ತಬಟ್ಟುಂಡು ಇಡೀ ಮೋನೆಡ ನೆನ್ನ ತಬಟ್ಟುಂಡು ಆಂಡುಂಡತೆ ಈ ನಿಕುಲು ಮಸ್ತ್ ಸಪ್ರ ಇತ್ತು ನಾಕಲ್
ನೆನ್ನು ಮೂಜಿ ಬಾಟ್ಲಿ ದೆತ್ತೋ ನೋಡು ಒಂದು ಒಂಜಿ ತಿಂಗಳು ಮಲ್ಪರೆ ಹಾಪುಂಡು ಒಂಜಿ ಬಾಟ್ಲಿನ ಒಂಜಿ ತಿಂಗಳು ಮಲ್ಪರೆ ಹಾಪುಂಡು ಮಕ್ಕಳ ಪೇರಿಡ್ ಪಾರ್ದೆ ತೊಂಡ ಆಯ್ನಾತ್ ಬೇಗ ತೋರ ಹಾಪಾರು ತೋರಾರೆ ಒಂದು ಪಂತನ ಮಾರ್ದು ಆಯುರ್ವೇದಿಕ್ ಒಂದು ಟಾನಿಕ್ ತೂಲೆ ನನ್ನತ್ತ ವೀಡಿಯೋ ಮಲ್ಪ ಆಂಡೆಂಜಿನ ಗೊತ್ತುಂಡೆ ಒಂದು ಮೆಡಿಕಲ್ ಇಡ್ಲ ಒಂದು ತಿಕ್ಕೊಂಡು ವೀಡಿಯೋ ಮಲ್ತು ಪಾಡುವೆನಿಕ್ರೆ ಮೆಡಿಕಲ್ ಇಡ್ಲ ಒಂದು ತಿಕ್ಕೊಂಡು ಯಾನ್ ಮಾತ್ರ ಡಾಕ್ಟ್ರನ ಹಿಡ್ದೆ ತೊಂದು ಯಾನ್ ಕೃಷ್ಣಮೂರ್ತಿ ಡಾಕ್ಟ್ರನಡೆಗೆ ಯಾನ್ ಎಂಚಿನಲ್ಲ BP ಟೆಸ್ಟ್ ಆವಾರ್ಡ್ ಶುಗರ್ ಟೆಸ್ಟ್ ಆವಾರ್ಡ್ ಒಯ್ಕಲ ಯಾನ್ ಜ್ವರಕ್ಕೆ ಆವಾರ್ಡ್ ಒಯ್ಕಲ ಯಾನ್ ನಮ್ಮನ ಕೃಷ್ಣಮೂರ್ತಿ ನಡೆಗೆ ಪೋಪುನು ದಾಯ ಪಂಡ ನಮ್ಮ ಡಾಕ್ಟರ್ ನಡೆ ದಾಯ ಪೋಪ ಗೊತ್ತುಂಡೆ ಒರಿಯೋರಿನ ಕೈಗುನಾಗೆ ನಮಕ್ ಹೆಂಗೆ ಮಸ್ತ್ ಒಂಜಿ 10 ವರ್ಷ ದುಮ್ಮುಂಡಾತೆ ಭಾರಿ ದಂಬುಗಟ್ಟುನ ಇತ್ತನು ಭಾರಿ ಭಯಂಕರ ದಂಬುಗಟ್ಟುನ ಇತ್ತನು ಯಾನೆಂಚೇನೆ ಮಿತ್ತೇ ಶ್ವಾಸದೆತ್ತೊಂದು ಕೃಷ್ಣಮೂರ್ತಿ ಡಾಕ್ಟರ್ ನಡೆ ಪೋಯೆ ಪನ ಮಾತ ದಿಕ್ಕಲ ಪೋತೆ ಇಡೀ ಓಡೆ ಎರ್ಮಲಗೆ ಕಾರ್ಕಳ ಉಡುಪಿ ಓಡೋಡೆ ಪಂಡೇರು TB ಟೆಸ್ಟ್ ಪೂರ ಮಲ್ತುಂಡು ಪಂಡ ದಂಬುಗಟ್ಟುನಲ್ಲ ತೆಮ್ಮಲ್ಲ ರಡ್ಲ ಇತ್ತನು ಹೆಂಗೆ ಏನು ಒಂದು ಸಾರಿ ಇಂಚೇನೆ ಒಲ್ತಲ ಆಯ್ಜಿ ಅತ್ತ ಬಂದು ಮಸ್ತ್ ಟೆನ್ಷನ್ ಇತ್ತೆ ಭಾರಿ ದುಡ್ಲ ಮುಗೀತದೆ ಅಂಚೇನೆ ಮರ್ದಗೋಸ್ಕರ 10-15 ವರ್ಷ ದುಂಬೆ 10 ವರ್ಷ ಹೆಚ್ಚನೆ ಅಂಡ್ ಅಪ್ಪಗೆ ಯಾನ್ ಒಂದು ಕೃಷ್ಣಮೂರ್ತಿ ನಡೆ ಪೋಯೆ ಆರು ಹೆಂಗೆ ಮರ್ದು ಗೊರ್ನಿ ಇಟ್ಟು ಹಿಂಗೆ ದಂಬುಗಟ್ಟನ ಚಟ್ಟನೆ ಇಜ್ಜಿ ಒಂದು ಮೂಜಿ ತಿಂಗೋಲೆ ಯಾನ್ ಮರ್ದು ಮಲ್ತದೆ ಐದೋಕೆ ಇತ್ತ ಯಾನ್ ಇಂಚಿನೆಕ್ಕಲ ಒಯ್ಕಲ ಟೆಸ್ಟ್ಗೆ ಒಯ್ಕೆ ಆವಾಡ್ ಜ್ವರಕ್ಕೆ ಆವಾಡ್ ಒಯ್ಕಲ ಆವಾಡ್ ಯಾನ್ ಅಡೆಗೆ ಪೋಪುನು ಅಲ್ಪಾರ್ದೆ ಯಾನ್ ಆರು ತೂದೆ ಪಂಡೇರು ಇರೆ ಕೈಕಾರು ಪೂರ ಬಚ್ಚುನು ಇರು ಮಸ್ತ್ ಸಪುರ ಅದು ಒಂದು ಸಪುರ ಯಾರ್ದು ಅದನ್ನು ಹುಷಾರಿಜ್ಜ ಅಂದಿತ್ತದ ಅದು ಅನ್ನಂದು ಯಾನ್ ಒಂಜಿ ಬೂರಿಯೆ ಅಂಚದು ವನಸ್ ಪೂರ ಮಲ್ಪರ ಒಂದಿಜ್ಜಾಂಡು ಅವು ಸೋಂಕುದುನ್ನೊಂದು ಪಂಡೇರು ಅಂಚ ಬೊಕ್ಕ ನೂಲು ಪೂರ ಕಟ್ಟದಾನಾಗ ಬೊಕ್ಕ ಸರಿಯಾಂಡು ಐದೊಕ್ಕ ಟಾನಿಕ್ನ ಒಂಜಿ ಬಾಟ್ಲಿದು ತೊಂದೆ ಮಸ್ತ್ ಒಂದು ತೋರ ಒಂದು ಬತ್ತಂದಾಂಡು ಹಿಂಗೆ ದುಮ್ಮೆ ತೋರ ಐತೆ ಚೂರು ಸಪುರ ಆದಿತ್ತನತ್ತೆ ಅಂಚ ಪಂಡ ತೋರಾರೆ ಗತ್ತಾರು ಹೆಂಗೆ ಕೊರ್ತುನೊಂದು ನೆತ್ತೆರಾವರೆ ಕೊರ್ತುನು ನಮಕ್ ನೆತ್ತೆರಾಯಿಸತ್ತಗೆ ನಮ್ಮ ಶೋಕ್ಲ ಬೂರ್ವ ತೋರಲ ಅಂಚ ಗೊತ್ತಾಂಡೆ ಅಂಚಂದು ನಿಕುಲು ಐನಾತ್ ನೆನ್ನು ಶೇರ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಐನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಎಡ್ಡೆ ವೀಡಿಯೋ ಒಂದು ನಿಕ್ಲೆಗ್ ತೋರಾರೆ ನೆರ್ದು ಬೊಕ್ಕ ಒಂಜಿ ನಮಕ್ ಮೆಡಿಕಲ್ ಹಿಡಿದು ಪೋಂಡ ಗೋಲಿ ತಿಕ್ಕೊಂಡು ಮಾತ್ರೆ ತೋರಾವರೆಗೊಂದು ಮಾತ್ರೆ ಕೊರ್ಲೆ ಬಂಡ ಕೊರ್ಪೇರು ಇನ್ನು ಖಂಡಿತವಾದ್ಲ ದೆತ್ತೋನೊಚ್ಚಿ ನಿಕುಲು ದಾಯ ಗೊತ್ತುಂಡೆ ತೋರ ನಾವು ಒಂದು ಪೋಪುನು ಬೊಕ್ಕ ನಮ್ಮ ಮಾತ್ರೆ ಉಂತಾಯ ಅಂಡಲ್ಲ ನಮ್ಮ ತೋರ ಒಂದೇ ಪೋಪ ಬೊಕ್ಕ ನಮಕ್ ಸಪುರನೆ ಆಪುಜಗೆ ಮಸ್ತ್ ತೋರ ಒಂದು ಪೋಪ ಅಂಚ ಪೂರ ಮಲ್ಪೊರ್ಚಿಂದು ಆಯುರ್ವೇದಿಕ್ ಟಾನಿಕ್ ಅವತ್ತಂದೆ ನೆನ್ ಉಂತ ಅಂಡಲ್ಲ ಬೊಕ್ಕ ನಿಕ್ಲೆಗ್ ಬೊಕ್ಕೊಂಜಿನ ಗೊತ್ತುಂಡೆ ಈ ಟಾನಿಕ್ ಪರಿಯಂಡ ನಮ್ಮ ಬಡವುಲ ನಮಕ್ ಆಪುಂಡು ಮಸ್ತ್ ಪೇರಿಡ್ ಬಾರ್ದ ಬಡವ ಆಪುಜಿ ಕಾಲಿಂಚೇನು ಟಾನಿಕ್ ನಮ್ಮ ದೆತೊನ್ ಬತೊಲೆ ನಮಕ್ ಮಸ್ತ್ ಬಂಜಿಸು ಬರ್ಪುಂಡು ಮಸ್ತ್ ವನಸ್ ಮಲ್ಪಾರ್ಲ ಆಪುಂಡು ಈ ಟಾನಿಕ್ ಕೆಲವಕ್ಲೆ ಉನ್ನರೆ ಆಪುಜಿ ಒಂಚೂರು ಉನ್ನಾಗನೆ ಬೊರ್ಚಿಂದ ಆಪುಂಡು ಒಂದು ಎಂಜಿನ ಗೊತ್ತುಂಡು ಈ ಟಾನಿಕ್ ಡಾಕ್ಟ್ರೇ ಪನ್ನಿಂಕ್ ಬಂಜಿದುಲ್ಲ ದೈ ಕರ್ಲಿಡು ಪೂರ ಅಗ್ರ ಪೂರ ಒಪ್ಪುನ್ಗೆ ನಮ್ಮ ನಾವು ಕೂಡ ಪೋಪುನ್ಗೆ ನೆಟ್ ಅಂಚದುಪ್ಪುನಾಗೊಂದು ಭಾರಿ ಎಡ್ಡೆ ಟಾನಿಕ್ ನೆನ್ನು ನಿಕುಲು ಬುಡಂದೆ ಒಂಜಿ ಮೂಜಿ ಬಾಟ್ಲಿದೆ ತೊಂದು ಬೊಕ್ಕ ನಿಕುಲು ಕೈದು ಮಲ್ಪಲೆ ಬೊಕ್ಕ ನಮ್ಮ ದುಂಬಿ ಏತು ಈ ಟಾನಿಕ್ ಉಪ್ಪುನಾಗ ಏತು ನಮ್ಮ ವನಸ್ ಮಲ್ಪೆದ ತೋಲೆ ಆತೆ ನಿಕ್ಲೆಗ್ ವನಸ್ ಮಲ್ಪಾರೆ ಪೂರ ಹಾಪುಂಡು ಬೊಕ್ಕಲ ನಿಕುಲು ಈ ಟಾನಿಕ್ ಉಪ್ಪುನಾಗ ಎಂಚ ಬಡ ಒಂತುಂಡು ಅಂಚೆನೆ ಮುಂದುವರಿ ಒಂದು ಪೋಲೆ ಅಂಚೆನೆ ವನಸ್ ಮಲ್ತ ಒಂದು ಪೋಲೆ ಒಂಜಿ ಕೈಲು ಉನ್ಪುನಾಕ್ಲು ಒಂಜಿ 2-3 ಕೈಲು ಉನ್ಪಾರ ಅಂಚ ವನಸ್ ನೆಟ್ ಸೋಕು ವನಸ್ ಮಲ್ಪಾರೆ ಹಾಪುಂಡು ಒಂಜಿ ದಾಲಜ್ಜಿ ಮಸ್ತ್ ಎಲ್ಲಿ ಜೋಕ್ಲೆ ಪೂರ ಕೊರೊಚ್ಚಿ ದಾಯ ಬಂಡ ಮಸ್ತ್ ಎಲ್ಲಿ ಜೋಕ್ಲೆಗ್ ಅಕ್ಲೆಗ್ ನಮ್ಮ ಪ್ರಾಯದ ಮಿತ್ತೆ ಕೊರ್ಪೇರು ಅಕಲ್ ನಮಕ್ ಈತ್ ಪ್ರಾಯ ಅಂದ್ ಪಂಡ ಪ್ರಾಯದ ಮಿತ್ತೆ ಕೊರ್ಪೇರು ಒಂದು ಸಾಧಾರಣ ಒಂಜಿ 20 ವರ್ಷದ 15 ವರ್ಷದ ಬೊಕ್ಕ ಪೂರ ನೆನ್ನು ದೆತ್ತೋನೊಲಿ ಆದುಪ್ಪಾರ್ಲೆ ಯಾವು ಎನ್ನ ಪ್ರಾಯದ ಮಿತ್ತು ಒಂದು ಕೊರ್ತೋನು ನಮ್ಮ ಪ್ರಾಯ ಪನ್ನೋಡು ಈತಂದು ಎಡ್ಡ ಪಂಡಿಜಿಂದ ನಮ್ಮ ಡಾಕ್ಟರ್ನಾಕ್ಲ ಪನ್ಪಾತೆ ಈತ ಪ್ರಾಯ ಅಂದು ಅಂಚ ಬೊಕ್ಕ ಮಾತಾಡಲ್ ನಮ್ಮ ಪ್ರಾಯನ ಪಡ್ರೆ ಹೋಗು ಜೇರ್ಲ ಕೇಂದಿರೆಗೆ ತೋರ್ಸ ಅಂಡ ಎತ್ತ ಒಂದು ತಾಂಡು ಪನ್ಪ ನಮ್ಮ ಪ್ರಾಯ ಪನ್ಪುಜೇರಿಗೆ ಹೆಚ್ಚಾದು ಪೊಂಜೋನ ಅಂಕದಲ್ಲ ಹೆಜ್ಜೆ ಅಂದಲ್ಲ ಪನ್ಪೆ ಮಲ್ಲೆಜ್ಜಿ ಕೆಲವು ಪೊಂಜೋಕುಲು ಪೊಂಜೋನಾಕಲು ಪೂರ ಪ್ರಾಯ ಪನ್ಪುಜೇರು ದಾಯಗಿಂದು
ಅಂಚ ಪ್ರಾಯ ಪಂಡ್ರೆ ಬೋಪುಜೇರು ಅಂಚ ಉಪ್ಪುನಾಗ ಈ ಟಾನಿಕ್ನು ಮೂಜಿ ಟಾನಿಕ್ ಮುಗ್ಗಿನೇಟ ನೆನ್ನು ಕಾಂಡ ಬೈ ಹಿಡ್ದು ನೋಡು ಕಾಂಡ ಚಮಚ ಹಿಡ್ದು ತೊಂದು ನಿಕುಲು ಕಾಂಡ ಒಂದು ಚಮಚ ಬೈಯೋಡು ಒಂದು ಚಮಚ ನಮ್ಮನ ಸ್ಪೂನ್ ಉಂಡ ತೆಲ್ಯ ಸ್ಟೀಲ್ದ ಇಟ್ಟದೆ ತೊಂದ್ಲೆ ನೆಟ್ಟು ಒಂಜಿ ಮುಚ್ಚಾಲ್ದೆ ತೊಂಡ ಒಂಜಿ ತಿಂಗಳು ಬರಂದು ಮಲ್ಲ ಉಂಡು ಅಂಚ ಬನ್ಯಾನ ತುಕೆ ನೆತ್ತಾನೆ ನಾನು ವೀಡಿಯೋ ಮಾಡ್ತದ್ದು ನಿಕಲೇಗೆ ಪಾಡುವೆ ತೊಲೆ ಫ್ರೂಟ್ಸ್ದ ತೂಲೆ ಅಂಚ ನೆತ್ತೆರ ಆಪುಂಡು ನಮಕ್ ತುಲೆ ನಿಕುಲು ಮೆಡಿಕಲ್ಗೆ ಪೋನಾಗ ನೆಂತ ಪುದಾರ್ನ ಬರೆ ಒಂದು ಪಾಯಡ್ಡ ಅಕ್ಕಲು ಕೊರ್ಪೇರು ನೆನ್ನ ಅಂಚದಪ್ಪನಾಗ ತೊಲೆ ಈ ಬಾಟ್ಲಿನ ಮೂಜಿ ಬಾಟ್ಲಿದೆ ತೊನ್ನೆ ಯಾರತ್ತ ಮೂಜಿ ಬಾಟ್ಲಿದೆ ತೊನ್ನೆ ನಾನು ಪಂಡೆ ಸುಮಾರು ಸರ್ತಿ ಪಂಡೆ ಮೂಜಿ ಬಾಟ್ಲಿದೆ ತೊನ್ಲೆಂದು ಬೊಕ್ಕ ನಮಕ್ ನೆತ್ತಿರ್ಲಾಪುಂಡು ಸೋಕ್ಲಾಪ ನಮ್ಮ ಪೊಂಜೋಕುಲು ಪೂರ ಒಂತೆ ತೋರ ಎಡ್ಡ ಗುಂಡು ಗುಂಡು ಮೊನ್ನೆ ಅದು ಮಸ್ತ್ ಸೋಕ್ ತೋಜುವೇರು ಅಂಚ ಬನ್ನೊಂದುಲ್ಲ ಕಮೆಂಟ್ ಮಲ್ದ ನಕ್ಲೆಗ್ ಒಂಜಾನ ನಿಕ್ಲೆಗ್ ಒಂಜಿ ಗುಡ್ ನ್ಯೂಸ್ ಉಂದೆ ಪನ್ನೊಲಿ ಖಂಡಿತವಾದಲ ತೋರ ಆಪಾರು ನಿಕುಲು ಮೂಜಿ ಬಾಟ್ಲಿದೆ ತೋರ ಐಜಾರ್ನಂಡ ಎಂಕ್ ನಿಕುಲು ಕಮೆಂಟ್ ಮಲ್ಪುಲೆ ಬೋಂಡ ನಿಕುಲು ಖಂಡಿತವಾದಲ ತೋರ ಆಪಾರು ಶೋಕ್ ಆಪಾರು ಅಂಚೆನೆ ನಮಕ್ ಬೊಕ್ಕಲ ಕುಡೊಂಜಿ ನೆತ್ತೊಟ್ಟಿಗೆ ಅನ್ ಕುಡೊಂಜಿ ಬಂದ್ಪ ನೆಕ್ಲೆಗ್ ಟಾನಿಕ್ ಇಷ್ಟ ಉಪ್ಪುಜಿ ಕೆಲವು ದಕ್ಲೆಗ್ ಟಾನಿಕ್ ಪೂರ ಪರೋಡಾತ ಇಷ್ಟ ಉಪ್ಪುಜಿಂದು ಕೆಲವು ಒಂಥರ ಪುರಾಲ್ ಬರ್ಪುನು ಮನ್ಪೇರು ಒಂದು ಪುರಾಲ್ ಬರ್ಪುಜಿ ನೆನ್ಪುಂಡದೆ ತೊಂತೋಲೆ ಒಂದು ಪುರಾಲ್ ಬರ್ಪುಜಿ ದಾಲ ಬೊಕ್ಕೆಂಜನ ಗೊತ್ತುಂಡೆ ಕುಡೊಂಜಿ ಅನ್ ಪನೊಂದುಲ್ಲ ನಿಕ್ಲೆ ಬೊಕ್ಕಲ ಈ ದಾಲ ನಮಕ್ ಪಿದಾಯಿರ್ದ ಕನ ಅಂದ ಇಲ್ಲಡ್ಡ ಮರ್ದು ಮಲ್ತು ತೋರ ಹೊಡ್ದಂಡ ತುಪ್ಪೋಡು ಮಾತ್ರೆ ಅವು ನೈಟ್ ಮಾತ್ರೆ ಅವು ಎಂಚ ಗೊತ್ತುಂಡೆ ಬೆಚ್ಚ ಗಂಜಾವೋಡು ಬೆಚ್ಚ ಗಂಜಿಗೆ ಒಂಜಿ ಚಮಚ ಮಲ್ಲ ಚಮಚೋಡು ಒಂಜಿ ಚಮಚ ನೆಯ್ಯಿ ಪಾರ್ದು ಮೊರೆತ್ತದು ತೆಲಿಯ ಗಂಜಿ ಉಂಡಂಡ ನಮ್ಮ ಖಂಡಿತವಾದ್ರೆ ತೋರಪ್ಪ ಇಟ್ಟು ಅವು ಗ್ಯಾರಂಟಿ ಇಂದು ಅಂತೂ ಗ್ಯಾರಂಟಿ ಅಂಡ ನಿಕ್ಲೆಗ್ ಮೆಡಿಕಲ್ ಇರ್ದು ಪೂರ ಒಂಜಿ ಕಾಸ್ಕೋರ್ದು ಕನ್ನಡತ ದಾದೆಕ್ ಬುರ್ಚಿಂದು ಕೆಲವು ದಕ್ಲೆಗ ಅಂಡ ನೈಟ್ ನಿಕುಲು ತೆಲಿಯ ಗಂಜಿ ಬರಿಯಡ್ಡ ಖಂಡಿತವಾದಲ್ಲ ನಮ್ಮ ತೋರ ಆಪನೆ ಬೊಕ್ಕಲ ಗಂಜಿ ಉನಾರ ಕೆಲವು ದಕ್ಲೆ ಗೆಡ್ಡ ಆಪುಜಿ ನೆಯ್ಯಿ ಪಾರ್ದು ನಿಕುಲು ಬೆಚ್ಚ ತೆಲಿಕ್ ಒಂಜಿ ಚೂರು ಉಪ್ಪುಲ ಒಂದು ಚಮಚ ನೆಯ್ಯಿಲ ಪಾರ್ದು ಐನ್ ಎಡ್ಡೆ ಅಲಸದು ನಿಕುಲು ಪಂಡ ಬೆಚ್ಚ ಪಾರೊಚ್ಚಿ ಐನ್ ಅಲಸೋಡು ನಮ್ಮ ಐನ್ ಪರಿ ಅಂದಲ್ಲ ಒಂಜಿ ನಿಕುಲು ಕಮ್ಮಿ ಬಂಡಲ್ಲ ಒಂಜಿ ಬುಡಾಂದ ಐನ್ ಲಂಚೇನೆ ಮೂಜಿ ತಿಂಗೋಲು ಮಲ್ಪುಲೆ ನಿಕುಲು ವರಾನೆ ಒಂಜಿ 4 ದಿನೊಟ್ಟೆ ಪರ್ದು ನಮ್ಮ ಹೊರನೆ ತೋರ ಪೂಜ ಗಂಜಿ ಲಂಚೇನೆ ಒಂಜಿ 3 ತಿಂಗೋಲು ಹೂ ಲಂಚೇನೆ ಒಂಜಿ ಡಾಕ್ಟರ್ ಪನ್ಪೇರು ತೂಲೆ ನಮ್ಮ ಒಂಜಿ ಕೋಯಿ ಬೆಟ್ಟಿಗೆ ಇಂಚಿ ನಾಂಡಲ ಒಂಜಿ ಮರ್ದು ಒಂಜಿ ತೋರಾರೆ ಡಾಕ್ಟ್ರೇ ಮರ್ದು ಕೊರಿಯರು ಪನ್ಲೆ ಇಜಿಂದಾಂಡ ಯಾನೆ ಕಡೆ ಪನ್ಲೆಕ ದಂಬುಗಟ್ಟು ನೆಂಕ್ ಕೃಷ್ಣಮೂರ್ತಿ ಡಾಕ್ಟ್ರ್ ಉಂಡತೆ 3 ತಿಂಗೋಲು ಮರ್ದು ಕೊರ್ತೇರು ಒಂಜೇ ತಿಂಗೋಲ್ಡು ಹೂಲ ಗುಣ ಆಪುಜಿ ನಮಕ್ ಒಂಜಿ ಪನ್ಪುನದೆ ಈ ಪೊಂಜೊಕ್ಲೆಗಾಡ ಆಂಜೊಕ್ಲೆಗಾಡ ಒಂಜಿ ಬೊಲ್ದು ಪೋಪುನ ಸೀಕಿಪ್ಪುಂಡು ತೋಲೆ ಐಕ್ಲಂಚೇನೆ 3 ತಿಂಗೋಲು ಮರ್ದು ಮಲ್ಪೋಡು ಅವು ಎಂಕಲ ಇತ್ತುಂಡು ಯಾನು ಮೂಲು ಡಾಕ್ಟರ್ ಸೆನೆಯಿಂದಿತ್ತೇರು ದುಂಬು ನಮ್ಮ ಬೆದ್ರಾಗ ಬಸ್ಸು ತಿರ್ಗುನಲ್ಪನೆ ಒಂದು ಸೆನೆಯಿ ಡಾಕ್ಟ್ರಿಂದಿತ್ತೇರು ಐತೆ ತೀರ್ದುಪ್ಪೇರು ಯಾನಿಲ್ಲಿ ಪಂಡ ಒಂದು 15 ವರ್ಷ ದುಂಬು ಎಂಕಲ ಇತ್ತುಂಡು
ಆರು ಅಜ್ಜೇರ ದಿಪ್ಪುನಾಗ ಅಜ್ಜೇರು ಇತ್ತೇರು ಅಪಗಾನ್ ಪೋನಾಗ ಯಾನ್ಲೆನ್ನ ಫ್ರೆಂಡ್ಲ ಕೊಯ್ಲಾರ್ದು ಪೋಂದಿತ್ತು ಅಲೆಗಳಿತ್ತು ನೆಂಕಲು ಇತ್ತಂಡು ಅಪಗಲಂಚೇನೆ ಐಕ್ ಮೂಜಿ ತಿಂಗಳು ಮರ್ದು ಕೊಡ್ತೇರು ಆರು 15 ದಿನಕ್ಕೋರ ಮರ್ದು ಮೂಜಿ ತಿಂಗಳು ಕೊಡ್ತೇರು ಅಂಚ ಒಯ್ಕಲ್ ಅಂಚೇನೆ ನಮ್ಮ ಇದೊಂದು ತೆಲಿಕ್ ನುಪ್ಪುಗು ತೆಲಿಕ್ ನಿಕುಲು ನೆಯ್ ಮೈತದು ಪರ್ಪುನ ಅಂಡಲ್ಲ ದಿನಕ್ಕೋರ ಮೂಜಿ ತಿಂಗಳು ಮಲ್ಪುಲೆ ಬೊಕ್ಕ ಗಂಜಿ ವನಸು ನೆಯ್ ಪಾರ್ದು ಮಲ್ಪು ಅಡ್ಡಲ್ಲ ಮೂಜಿ ತಿಂಗಳು ಮಲ್ಪುಲೆ ಖಂಡಿತವಾದಲ ತೋರಾಪಾರು ಎಂದಕ್ಕೆ ಆನೆ ಗ್ಯಾರಂಟಿ ಖಂಡಿತವಾದಲ ನಿಕುಲು ತೋರಾಪಾರು ಒಂಜೋಲಗು ನಿಕುಲು ಹೇಗೊಂದು ಟಾನಿಕ್ ಇಷ್ಟೇಜ್ಜಿ ನೆಯ್ಲ ಇಷ್ಟೇಜ್ಜಿಂಡ ಲೇಹ ಅಂದು ಒಂಜಿ ತಿಕ್ಕೊಂಡು ಅವು ಎಂಕಿತ ಪುದಾರ್ ನೆಂಪುಜ್ಜಿ ಅವು ಯಾನ್ ಎನ್ನ ಕಿಟ್ಟುನು ಎನ್ನ ಮಗನ ಪೆದ್ದು ದಿಪ್ಪುನಾಗ ಅಂದೆ ತೊಂದುನ ಐತೆ ನೆಂಪು ಜಾಂಡ ಲೇಹ ಕೊರ್ಲೆ ತೋರಾರೆ ಬಂಡ ಖಂಡಿತವಾದ್ರ ಕೊರ್ಪೇರೆ ಮೆಡಿಕಲ್ಡ್ಲ ಕೊರ್ಪೇರು ನಿಖಿಲೆಗ್ ಈ ಡಾಕ್ಟ್ರ್ನಾಕ್ಲ ಕೊರ್ಪೇರು ಬೆದ್ರಾಡು ಸರಸ್ವತಿ ಡಾಕ್ಟ್ರ್ ಕೇಂಡಾರ್ಲ ಕೊರ್ಪೇರು ಐಕ್ ಐನ್ ಕೊರ್ತೇರ ರೆಂಕಲ ಅಂಚ ಲೇಹ ಕೊರ್ಲೆ ಬಂಡ ಖಂಡಿತ ಕೊರ್ಪೇರ ಒಂಜಿ ಮಸ್ತ್ ಸೋಕಾಪುಂಡು ಐನ್ ತಿಂಡ್ರೆಲ್ಲ ಮಸ್ತ್ ಸೋಕಾಪುಂಡು ಯಾನು ನನ್ನ ಮಗನ ಪೆದ್ದಿನಪ್ಪಾಗ ಮಸ್ತ್ ಬಚ್ಚಿದಿತ್ತೆ ಅಪ್ಪಗೆ ನಮ್ಮ ಇಂಕ್ ಕೊನೋದು ಬತ್ತಿತ್ತೇರು ಲೇಹ ಅಂದು ಐನ್ ಯಾನ್ ತಿನ್ನೊಂದಿತ್ತೆ ಕಾಂಡೆ ಬಯ್ಯಾಡು ಎಡ್ಡೆ ಮುಂಚಿ ಬೊಕ್ಕ ತುಪ್ಪೋಡು ಪೂರ ಮಲ್ಪುನ ಅವಲ ಬೊಕ್ಕ ಅವು ಪಂಡ ನಮಕ್ ಮೇಯ್ ಕಿರುಮುನೆಕ್ ಪೂರ ಬಾರಿ ಎಡ್ಡೆ ಬೊಕ್ಕ ನಮ್ಮ ಇಟ್ಟು ತೋರಲ್ಲ ಅಪ್ಪ ಇಂದು ಮೂಜಿ ಮಲ್ಪುಲೆ ನಿಕುಲು ಮೂಜಿ ನಮೂನೆದ ಮರ್ದು ಮಲ್ತಾಡ್ಡ ಖಂಡಿತವಾದಲ್ಲ ನಿಕುಲು ತೋರಾಪಾರು ಶೋಕಾಪಾರು ಪೊರ್ಲಾಪಾರು ಸೋಕುಲ ಪೊರ್ಲೊಂಜಿ ಅವೇ ಅಂದ್ರೆ ಶೋಕಾಪಾರು ನಿಕುಲು ಅಂಚ ಪನೊಂದುಲ್ಲ ಬೊಕ್ಕ ನಮ್ಮ ತೋರಾಯಿ ಸಾತ್ಗೆ ಒಂಥರ ಬೊಲ್ದು ಬೂರ್ವ ಮೋನೆಲ್ಲ ನಮ್ಮನ ಗುಂಡು ಗುಂಡಾದ ಕೈಕಾರು ಪೂರ ಬೊಲ್ದು ಬೂರ್ವ ನಮ್ಮ ಶೋಕಾಪ ಐಕೋಸ್ಕರ ಯಾನು ಪನೊಂದುಲ್ಲ ಅಂದು ಟಾನಿಕ್ ನಿಕ್ಲೆಗ್ ಕೆಲವಕ್ಲೆ ಟಾನಿಕ್ ಇಷ್ಟ ಆಪುಜ್ಜಿ ಅವು ಒಂಥರ ಅಂದು ಒಂಥರ ಮೀನು ಪುರಾಲ್ ಬತ್ತಿಲ್ಲಕ ಅಂದು ಮಾತ್ರ ಬರ್ಪುಜಿ ಅಂಚ ಅಂದು ಶೋಕುಂಡು ಒಂಥರ ತಬಾಟುಂಡು ಆತೆ ತಬಾಟುಂದಾನೆ ಮಂಡ ಒಂಥರ ಕನೇರು ನಮಕ್ ಒನಸ್ ಮಲ್ಪರ ಜಿಂಜ ಒನಸ್ ಮಲ್ಪುಗ ಅಂದು ಆಪುಂಡು ಅಂಚ ಅದು ಒಂಥರ ಕನೇರು ಉಂಡು ಒಂದು ಶೋಕ ಆಪುಂಡು ನೆನ್ನ ತೋರವರೆಗೆ ಒಂದು ನೆನ್ನೆ ಮಲ್ತುದುಲ್ಲ ಎಂದು ನಿಕ್ಲೆ ಇಷ್ಟ ಆಪುಜಿಂದ ನೆಯ್ಲ ಇಷ್ಟ ಆಪ್ತು ಕೆಲವದಕ್ಲೆ ತೆಮ್ಮ ಬರ್ಪುಂಡು ಅಂಚ ಪೂರಂದ ಲೇಹ ಅವು ಕರೆಕ್ಟ್ ಖಾರಲ ಉಂಡು ಅವು ತುಪ್ಪೋಡು ಅವು ಯಾನ್ ಕನಪೆವರ ನಿಕ್ಲೆಗ್ ಗೊತ್ತಾಯ್ಜಿಂದ ಕೆಲವಕ್ಲೆದ ಪುದರ್ ಗೊತ್ತುಜ್ಜಿಂದ ಪೋದು ಕೇಂಡ ಅವು ಕೆಲವಕ್ಲೆ ಕೇನು ಜೇರು ಐಕೋಸ್ಕರ ಯಾನು ಒಂಜಿ ಸಾರಿ ಕನಪೆನು ವೀಡಿಯೋಗೋಸ್ಕರ ಯಾನ್ ತಿಂದಿಜೆಂದಲ್ಲ ವೀಡಿಯೋ ಮಲ್ಪರೆಗೋಸ್ಕರ ಅಂದಲ್ಲ ಯಾನ್ ಕನಪ್ಪೆ ಐನ್ ಯಾನು ನಿಕ್ಲೆಗ್ ಐತ ವೀಡಿಯೋ ಬೋಂಡ ಮಲ್ಪೆ ನಿಕ್ಲೆಗ್ ಗೊತ್ತಾಜಿಂದ ನಿಕ್ಲು ಕನ್ನಡ ನಿಕ್ಲೆ ಪೋದೆ ತೋನೊಲೆ ಒಂದು ಹೆಂಗೆ ಕಮೆಂಟ್ ಮಲ್ಪುಲೆ ಒಂಜಿ ಏರಂಡಲ ಒಂಜಿ 2-3 ಜನ ಅತ್ತಂಡು ಒರ್ತ್ಯಾಂಡಲ ಕಮೆಂಟ್ ಮಾಡ್ದ ಯಾನು ಖಂಡಿತವಾದಲ ಕನಪ್ಪೆ ಕನತ್ತದು ಯಾನು ವೀಡಿಯೋ ಮಲ್ಪೆ ಅಂಚೆನೆ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ಮಸ್ತ್ ಇಷ್ಟ ಅಂದೇನ್ವೆ ನಿಕ್ಲೆಗ್ ಹಿಂಗೆ ಕಮೆಂಟ್ ಸುಮಾರು ಬೈದುಂಡು ಮಸ್ತ್ ವೀಡಿಯೋಡು ಸುಮಾರು ಹೆಂಗೆ ಕೊಂಜ ವರ್ಷ ದುಂಬೆ ವೀಡಿಯೋಡು ಕಮೆಂಟ್ ಬರ್ತಿತ್ತು ನಿಂಕ್ಲೆ ಒಂದು ತೋರಾರೆ ಮಲ್ಪು ಮರ್ದು ಪನ್ನೆ ತೋರಾರೆ ಪನ್ಲೆ ಪಂಡದು ದಾಯ ಬಂಡ ಯಾನು ಈ ದಂಬುಗಟ್ಟು ನೆಕ್ ಮರ್ದು ಐತಲ ಪಾರ್ದೆ ಕುಜ್ಜಾಲ್ ಕಪ್ಪ ನೆಕ್ ಪಾರ್ದೆ ಬೊಕ್ಕ ಕೂಡ ಒಂದು ಹೆಚ್ಚಾದ ಈ ಸುಗರ್ಗೆ ಪೂರ ಮರ್ದು ಹೆಂಚಿನ ತಿನ್ನೋಡು ದಾದ ಬಂದೆ ಅಂತ ಪಾಡೊಂದೆಪ್ಪೆ ಅಂಚಾದ ಉಪ್ಪುನಾಗ ಹೆಂಗೆ ಕಮೆಂಟ್ ಬೈದು ನಂಚ ಇರೋಂಥ ತೋರಾಪುನ ಒಂಜಿ ಪಾರ್ದು ಜಾರು ವೀಡಿಯೋ ಎಂಕ್ಲೆ ಒಂದು ತೋರಾಪುನ ಎಂಚ ಬಾಂಡದು ಒಂಜಿ ವೀಡಿಯೋ ಪಾಡ್ಲಕ್ಕ ಅಂದು ಕಮೆಂಟ್ ಬೈದು ನಂಗೆ ಹೆಂಗೆ ಐಕೆ ನಿಕ್ಲ ಕಮೆಂಟ್ಗೆ ಅನ್ನೊಂದು ಒಂಜಿ ಉತ್ತರ ಒಕ್ಕಡೆ ಉತ್ತರ ಕೊಡ್ತುಜ್ಜಿ ನಿಜವಾದಲ್ಲ ಒಂದು ಆಪುಂಡು ಮೂಜಿ ಯಾನ್ ಪನ್ಯ ಮೂಜಿ ಮಾರ್ದಲ್ಲ ನೆಯ್ಯ ಆವಾಡು ದೊಲೆ ಆಡು ಟಾನಿಕ್ ಆಡು ನಿಕ್ಲು ಮೂಜಿ ಎಲ್ಲ ಮಲ್ತು ತೂಲೆ ಹೂ ಇಷ್ಟ ಆಪುಂಡ ಇಟ್ಟು ಮೂಜಿ ತಿಂಗಳು ಮಾತ್ರ ಕಂಟಿನ್ಯೂ ಮಲ್ಪಲೆ ಖಂಡಿತವಾದಲ್ಲ ಆಪುಂಡು ಓಕೆ ಫ್ರೆಂಡ್ಸ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ಹೆಂಗೆ ನಿಕ್ಲು ಇಲ್ಲದ ಪೊನ್ನ ಲೆಕ್ಕ ಅಂದೇನದು ಮಸ್ತ್ ಬುರ್ದು ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಪಂಡ ವ್ಯೂವರ್ಸ್ ನಾಕು ಮಸ್ತ್ ಕಮ್ಮಿ ಇಲ್ಲೇರು ಬೇಜಾರು ಹಾಪುಂಡು ಇತ್ತ 2-3 ವರ್ಷ ಅಂಡಲ್ಲ ಈತ್ ವ್ಯೂವರ್ಸ್ ನಾಕಲು ಕಮ್ಮಿ ಆಯ್ರತ್ತ ಬಂದು ಬೇಜಾರು ಹಾಪುಂಡು ತೂಪುನ ಗ್ರೇಟೆ ನಮ್ಮನೊಂಜಿ ಪಾಪದಕ್ಲೊಂಜಿ ವೀಡಿಯೋನು ತೂಲೆ ಮಾತಾರಲ್ಲ ಅಂದ್ಕೇನೊಂದುಲ್ಲೆ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಬುರ್ದು ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಲೈಕ್ ಕಮ್ಮಿ ಆಪುಂಡು ಲೈಕ್ ಕೊರ್ಲೆ ಬೊಕ್ಕ ಫಸ್ಟ್ ಟೈಮ್
ಎನ್ನ ಏರು ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಕೊಂದು ಸಬ್ಸ್ಕ್ರೈಬ್ ಮಲ್ತದು ಬೊಕ್ಕ ಲೈಕ್ ಕೊರ್ರೆಲ್ಲ ಮರಪೋಚಿ ಕಮೆಂಟ್ ಕೂಡ ಮಲ್ಪುಲೆ ನಿಕ್ಲೇನು ಮಾತೇರೆಲ್ಲ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಆ ದೇವೇರು ಕಾಪಾಡಾಡು ಕೇನೊಂದುಲ್ಲೆ. ಓಕೆ ಹೆಂಚ ಫ್ರೆಂಡ್ಸ್ ನಮ್ಮ ಸೂಪರ್ ಆತೆ ಬಾಯ್ ಫ್ರೆಂಡ್ಸ್.